ಎನ್ನ ಪುದರ್ ವಿಠಲ್ ಪಂಡ್ದ್ ನೀರ್ಮಾರ್ಗ ಅಡ್ಡೇರ ಪದರ್ದು ಬೈದೆ. ಎಂಕುಲು ಗುತ್ತದ ಇಲ್ಲ್ ಮಲ್ಪೊಡು ಪಂಡ್ದ್ ಒಂಜಿ ಪ್ಲ್ಯಾನ್ ಮಲ್ದಿತ್ತ. ಅಂಚ ಒರಿಯಡ ಕೇಂಡ, ಗುತ್ತದ ಇಲ್ಲ್ ಮಲ್ಪುನು ಎಂಚ ಪಂಡ್ದ್. ಅಪಗ ಆರ್ ಪಂಡಿದ್, ಈ ರೀತಿ ಚಾವಡಿ ಪೂರ ಮನ್ಪುಲೆ, ಅಪಗ ಐಟ್ ದೈವದ ಪೂರ ಮನೆ ಮಂಚ ಪೂರ ಬೋಡು, ಬೊಕ ಐಕ್ ಮಾಡು, ಬೊಕ ಎದುರುದ ಮೊಗಸಾಲೆ, ಬೊಕ ಅಂಚೆನೆ ತುಳಸಿ ಕಟ್ಟೆ, ಬೊಕ ಗುವೆಲ್, ಬೊಕ ನಮ್ಮ ದುಂಬುಡು ಎರು ದಪ್ಪುನಗ ನುಗ ನಾಯರ್ ಬೊಕ ಪಲಾಯಿ ಪಡಿ ಪೂರ ಬೋಡು ಪಂಡೆ. ಐನ್ ಪೂರ ವ್ಯವಸ್ಥೆ ಪೂರ ಮಂತ, ಬೊಕ ತುಪ್ಪೆಲ ಬೋಡು. ಬೊಕ ಐತ ನಡುಟು ಈ ದೀಪ ಪೂರ ದೀದ್ ಪ್ರದರ್ಶನ ಮಂತ್. ಇಂದೆನ್ ಎಂಕುಲು ಐಸ್ ಕ್ರೀಮ್ದ ಕಡ್ಡಿ ಉಂಡತೆ, ಐಸ್ ಕ್ರೀಮ್ದ ಕಡ್ಡಿ, ಗಮ್ಮು, ಬೊಕ್ಕ ನಮ್ಮ ಐತ ಗೋಟುದ ಅವೇ, ಬೇತೆ ದಾಲ ಹೋಗುದು. ಒಂಜಿ 2 ತಿಂಗಳು ಸ್ಟಾರ್ಟ್ ಮಂದ, ಪಗೆಲ್ ವರ್ಕ್ ಮಲ್ಪುದು, ರಾತ್ರಿ ಬತ್ತ ಅವೇನು ಬೇಲೆ ಮಂತೊಂದು 2 ತಿಂಗಳು ಮುಟ್ಟ ಕೂಡ ಐತಲ್ಲ. ಇನಿ ಮಧ್ಯಾಹ್ನ ಮುಟ್ಟಲ ಐತ ಬೇಲೆ ಮಂತುದು ಗೊತ್ತ ಹೋಯ್. ಇಂದೆ ಮನ್ಪಡ ಪಂಡ, ಎಂಕುಲು ಒಂಜಿ ಒಂಜಿ ಕಡೆ ಒಂಜಿ ಗೊತ್ತದಿಲ್ಲ ಪೋದಿತ್ತ. ಅಪಗ ಒಂದೊಂಜಿ ಇಲ್ಲು ಮಂತನ ಆವ ಪನ್ಪುನ ಒಂಜಿ ಮನಸ್ಸುಡು ಪೋಣು. ಅಪಗ ಅವೇನು ಏನಂದ್ರೆ, ಐತ ಒರೆಡೆ ತೆರಿದೆ ಎಂಕುಲು ಮುಂದೆ ಮಂತನೆ. ಅಂಚ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿ ಪೂರ ಸೇರ್ದು, ಇಜ್ಜಿ ಫ್ಯಾಮಿಲಿ ಎಲ್ಲ ಬೊಕ್ಕ ಫ್ರೆಂಡ್ಸ್ ನಕುಲು ಸೇರ್. ಉಂದು ಪೂರ ಎನ್ನ ಫ್ರೆಂಡ್ಸ್ ನಕುಲು, ಯಶವಂತ್ ಬೊಕ್ಕ ಜೋಸೆಫ್, ಅವೇನ ಬಾವೆ, ಬೊಕ್ಕ ಎನ್ನ ಮಗೆ ಸೇರ್ ಅಂದ ಅಂದೆ. ಇದೆ ಇನಿ ಬತ್ತಿನೆಟ್ ಕೆಲವು ಜನಕ್ಕೆ ಗುತ್ತದಿಲ್ಲ ಪಂಡ ಇಂಜಿನ್ ಅಂದ್ ಗೊತ್ತಿಜ್ಜಾಂಡ. ಅವನು ತೂದು ಒಂದು ಗುತ್ತದಿಲ್ಲ. ಬೊಕ್ಕ ನುಗ ಇಂಜಿನ, ನಾಯರ್ ಇಂಜಿನ ಪಂಡ ಇತ್ತದಾಗಲೇ ಗೊತ್ತಿಜ್ಜಿ. ಒಂದು ಎಂಕುಲು ಹಳ್ಳಿ ಇತ್ತಿನಕುಲು. ಬೊಕ್ಕ ಇನ್ನು ಬೊಲಿಯಂದ್ರೆ ಪನ್ಪಿನೋಡದೆ ಈ ಊರುಡು ಏರ್ಲವಿನ ಉಪಯೋಗ ಮನ್ಪುಜೆ. ಒಂದು ಎಂಕಲ ಊರುಡು ಪ್ರತಿ ಒರಿ ಇಲ್ಲಡ್ಲ ಸಾಗೋಲಿ ಇತ್ತಿನಕಲು ಇಲ್ಲಡ ಬೊಲಿಯಂದ್ರೆ ಪನ್ಪಿನ ದೀವೋಡೆ. ಕೆಲವು ಮಾರಾಟ ಮಲ್ಪೆರ್. ಈ ಗುತ್ತದ ಇಲ್ಲಡೆ ಮಲ್ಲ ಜೈನರಕಲು ಇಲ್ಲಡೆ ಪೂರ ಮಾರಾಟ ಮಲ್ತದ, ಐಕ್ ದೀಪಿದ ದೀದು ಇದು ಮಲ್ಪೆರ್. ಬೊಕ್ಕ ಎಂಕಲ ಇಲ್ಲಡೆ ಪೂರ ಇಂಚನೆ ಕೋಲುಡು ಐಕ್ ತೆಪ್ಪುದ ಒಂದೇನು ಮಂತ್ ಪೆರೆಸುದು, ಐನು ಅಟ್ಟಿಗಾಟದು ಒಂಜಿ ಎರಡು ಮೂಜಿ ಪಂಡ ಅವು ಈ ಲೆಕ್ಕ ಉಂಡು. ತಿಬಿಲಗು ಒಂಜಿ ಏಳು ತಿಬಿಲ, ಇಜ್ಜಿನ 9 ತಿಬಿಲ, ಇಜ್ಜಿನ 11 ತಿಬಿಲ, ಅಂಚ ಲೆಕ್ಕ ಉಂಡು. ಎಂಕಲ ಊರುಡು ಪಂಡ ಬುಧ ಎಂಕಲೆಗ್ ಬುಧ ಐತೆ, ಬುಧಾರ ಭೂಮಿಗೆ ಬೊಲ್ಪು ದೀಪನಲ್ಲ ಅಂತೂ ఒక ಮೂಜಿ ದಿಂತ ಬೊಲ್ಪು ಎಂಕಲೆ ದೀಯರೆ. ಇನಿ 7 ದಿಂದ ಎಲ್ಲೆ ಐನು ಐತ ಮೊದಲನಿ ಮೂಜಿ, ಆ ಲೆಕ್ಕ ಎಂಕಲ ಊರುಡು ಕಟ್ಟ. ನನದಕಲೆಗ್ ಉಂದೆನ್ ಉಂದೆನ್ ಸ್ವಲ್ಪ ಪೋಡು ಅಂತಿನ ಎಂಕುಲು ಒಂಜಿ ನಿರೀಕ್ಷೆ ಆತಿ.